ತುಳು ಬಾಂಧವರಿಗೆ ಅನುರಾಧ ಭಟ್ನ ಸೊಲ್ಮೆಲು. ತುಳು ಸಾಹಿತ್ಯ ಸಂಗೀತವು ವಿಶ್ವ ಮಟ್ಟದ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ದ ಅಗತ್ಯ ಉಂಡು ಪನ್ಪಿನ ನಿಟ್ಟಿರು ರಾಜ್ಯ ಪ್ರಶಸ್ತಿ ಪಡೆದಿನ ಖ್ಯಾತ ಗಾಯಕರಾಯಿನ ಶ್ರೀ ರಮೇಶ್ ಚಂದ್ರ ಮೇರನ ಮೇಲುಸ್ತುವಾರಿಡು ಐಲೇಸ ಸಂಸ್ಥೆ ಉದ್ಘಾಟನೆಯ ಒಂದುಂಡು. ಅವತ್ತಂದೆ ತುಳು ಭಾಷೆಗೆ ಯೂನಿಕೋಡ್ ಬೊಕ್ಕ ಫಾಂಟ್ ದ ಅಗತ್ಯದ ವಿಚಾರಡು ಉತ್ಸಾಹಿ ತುಳು ಆರಾಧಕರು ಕೆಲಸ ಮಲ್ತೊಂದುಲ್ಲೇರು. ಆಗಸ್ಟ್ 14 ದಾನಿ ಬೈಯೋಡು ಐಲೇಸದ ಸುರುತ ಕಾರ್ಯಕ್ರಮ ನಿಕ್ಲೆನ ಇಲ್ಲದ ಬಾಗಿಲಿಗೆ ಬರೆಯೋಡುಂಡು. ಈ ಕಾರ್ಯಕ್ರಮದ ಟಿಕೆಟ್ ಬುಕ್ ಮೈ ಶೋಡು ದೆತ್ತೊಂದು ಕಾರ್ಯಕ್ರಮನು ನಿಕ್ಲೆನ ಇಲ್ಲಡೆ ತೋಲಿ ಇಂಚಿತಿನ ಏತೋ ಯೋಜನೆಲೇನು ಪಾಡೊಂದಿನ ಐಲೇಸ ತಂಡೋದ ಮಾತ ಕನಸಿನ ಸಾವಡು. ಆಲ್ ದಿ ಬೆಸ್ಟ್ ಟು ಐಲೇಸ.